ನಮಸ್ತೆ ವೀಕ್ಷಕರೇ, ಯಾನಿಗೆಲ್ಲ ಮೋಕಿದ ಕಾವ್ಯ ಪಾತ್ರದಲ್ಲೇ ಎನ್ನ ಚಾನೆಲ್ ಕಡಲ್ದ ಅಂಚಿಗೂ ಎನ್ನ ಮಾತು ತುಳು ಬಾಂಧವರಿಗ್ಲ ಉಡಲ್ ಚಿಂಚಿನ ಅಸಲ್ ಮೇಲು ಒಂದು ಎನ್ನ ರಡ್ನದ ವಿಡಿಯೋ ಎನ್ನ ಲಾಸ್ಟ್ ವಿಡಿಯೋಗೂ ಮಸ್ತ್ ಕಮೆಂಟ್ ಮಾಡಿದ್ರು ನಿಗಲು ಮಸ್ತ್ ಶೇರ್ ಮಾಡಿದರು ಮಸ್ತ್ ವ್ಯೂಸ್ ಬೈದನು ಇಂಕ ಮಸ್ತ್ ಖುಷಿ ಆತನು ಅಂಚನೆ ನನ್ನೆಲ್ಲ ಯಾನು ವೀಡಿಯೋಸ್ ಮನ್ಪಡೋದಿಲ್ಲೇ ಬೊಕ್ಕ ಎನ್ನ ಫ್ರೆಂಡ್ಸ್ ನಗಲು ಮತ್ತೆ ಪಂಡೇರು ಒಂಜಿ ಕಿರು ಪರಿಚಯ ಕೊರ್ಲ ಪಣ ಮಾತರಿಗ್ಲ ಎನ್ನ ಬಗ್ಗೆ ಒಂಜಿ ಚೂರು ವಿಷಯ ಪನ್ರೆಗಂದು ಈ ವಿಡಿಯೋಡು ಯಾನ್ ನಿಗಲಿಗೆ ಮಾತ ಎನ್ನ ಬಗ್ಗೆ ಒಂಜಿ ಕಿರು ಪರಿಚಯ ಕೊರ್ಕ ಅಂದಲ್ಲೇ ಎನ್ನ ಪುದರ್ ಕಾವ್ಯ ಯಾನ್ ಪುಟದಿನಿ ಉಡುಪಿಡು ಅಂಚ ಎನ್ನ ಪ್ರಾಥಮಿಕ ಶಿಕ್ಷಣ ಯಾನ್ ಬೆಳೆನಗ ಬೇತೆ ಬೇತೆ ಊರುಡಾಂಡು ಸುಳ್ಯಡ್ ಒಂಚೂರು ಸಮಯತ್ತ ಕುಂದಾಪುರಡಿತ್ತ ಬೊಕ್ಕ ಕುಡ್ಲಡಿತ್ತ ಎನ್ನ ಪ್ರೌಢಶಾಲಾ ಶಿಕ್ಷಣ ಯಾನು ಹೆಬ್ರಿ ಚಾರಡ್ ಕಂಪ್ಲೀಟ್ ಮಂತೆ ಅವ ಬೊಕ್ಕ ಇಂಜಿನಿಯರಿಂಗ್ ಪದವಿ ಮೂಡುಬಿದ್ರೆದ ಒಂಜಿ ಕಾಲೇಜ್ ರಾಂಡು ಅಂಚನೆ ಬೊಕ್ಕ ಎನ್ನ ವೃತ್ತಿ ಜೀವನ ಬೆಂಗಳೂರು ಮಾನ್ಯತೆ ಟೆಕ್ ಪಾರ್ಕ್ ಪನ್ಪುನ ಜಾಗೆಡಾಂಡು ಸೊ ಬೆಂಗಳೂರು ಮಸ್ತ್ ಖುಷಿ ಆವೊಂದಿತ್ತುಂಡು ಪಣ ನಮ್ಮ ಊರದ ಇನ್ನೊಂದಿತ್ತುಂಡು ಆಲ್ಮೋಸ್ಟ್ ತಿಂಗಳಿಗೊಂಜಿ 2 ಸಲ ಅಂಡ ಊರಿಗೆ ಪೋಂದಿತ್ತ ಅಂಡ ನಮ್ಮ ಗಾರ್ಡನ್ ಸಿಟಿ ಅತ್ತೆ ಬೊಕ್ಕ ವೃತ್ತಿ ಜೀವನದಲ್ಲ ಮಸ್ತ್ ಎಡ್ಡೆ ಇತ್ತನು ರೆಡ್ ಕಂಪನಿ ಡಿಯಾನು ಬೇಲೆ ಮಂತೆ ಅಂಚನೆ ಬೇಲೆ ಮನ್ಪುನಾಗ ಇಂಕ ಎನ್ನಡು ನನ್ನಲ್ಲ ಒಂಚೂರು ಹೈಯರ್ ಸ್ಟಡೀಸ್ ಅದನ್ನು ಅಪ್ಲೈ ಮನ್ಪೊಲಿಂದು ನಮ್ಮ ಕಡಲ್ದ ಅಂಚಿದ ಊರು ನಮ್ಮ ಅಮೇರಿಕಾಗೆ ಬತ್ತೆ ಇಡ ಬರ್ಪುನಾಗ ಮಸ್ತ್ ಈಸಿದಾಲ ಇತ್ತೀಚೆಗೆ ಎನ್ನ ಜರ್ನಿ ಪಂಡ ಇಂಕ ಎಕ್ಸಾಮ್ಸ್ ಕೊರ್ರೆ ಇತ್ತಂಡು ಯೂನಿವರ್ಸಿಟಿ ಒಂದು ಲಿಸ್ಟ್ ಮನ್ಪರ್ ಇತ್ತಂಡು ಅಂಚ ಫೈನಲಿ ಇಡೆಗ್ ಅಮೇರಿಕಾಗೆ ಬತ್ತದು ಎನ್ನ 1.5 ವರ್ಷಡಿ ಯಾನು ಬಿಸ್ನೆಸ್ ಇಡು ಕೋರ್ಸ್ ಮಂತೆ ಅವ ಇಬಕ ಇತ ಬೇಲೆ ಮಂತೊಂದುಲ್ಲೆ ಮುಲ್ಪನೆ ಅಂಚ ಒಂದೇನ ಕಿರು ಪರಿಚಯ ಅಂಚನೆ ಇಂಕ ದಾದ ಮಾತ ಇಷ್ಟ ಪಂಡ ಇಂಕ ಟ್ರಾವೆಲಿಂಗ್ ಪಂಡ ಮಸ್ತ್ ಇಷ್ಟ ಬೇತೆ ಬೇತೆ ಕಡೆಗೆ ಪೋಪುನ ಅಲ್ಪದ ಜನಕ್ಕಲ್ನ ಲೈಫ್ ಸ್ಟೈಲ್ ಎಂಚೊಂಡು ತುಪ್ಪುನ ಅಗಲ್ಡ ಪಾತಿರ್ನ ಅಗಲ್ನ ಎಕ್ಸ್ಪೀರಿಯನ್ಸ್ ಮದಕ್ಕೇನುನ ಅವಂಚಿ ಬೇತನ ಪ್ರಪಂಚ ಅಂದೆನ್ನುಡು ಅಂಚನೆ ಇಂಕ ನಾಯಿಲ್ ಪಂಡ ಮಸ್ತ್ ಇಷ್ಟ ಎನ್ನ ಇಲ್ಲಡಿ ಜಿಯಾಣೆನ ಅಜ್ಜಿ ಇಲ್ಲಡು 2 ನಾಯಿಲುಲ್ಲ ಸೊ ಅವು ಪಂಡ ಮಸ್ತ್ ಇಷ್ಟ ಅಪ್ಪನ ಇಂಕ ಬೊಕ ಡ್ಯಾನ್ಸ್ ಪಂಡ ಇಷ್ಟ ಯಾನು ಒವ್ವೇ ಒಂದಿಟ್ಟು ಕ್ಲಾಸಿಕಲಿ ಟ್ರೈನ್ಡ್ ಅತ್ತು ಆಂಡಲೆ ಇಂಕ ಇಂಚನೆ ಡ್ಯಾನ್ಸ್ ಮನ್ಪೆರೆ ಪಂಡ ಮಸ್ತ್ ಇಷ್ಟ ಬೊಕ ಯಾನು ಈ ವಿಡಿಯೋ ವ್ಲಾಗಿಂಗ್ ದಾಯಿಗ ಶುರು ಮಂತೆ ಪಂಡ ಐಕೊಂಚ ಮಲ್ಲ ಸ್ಟೋರಿ ಉಂಡು ಯಾನು ಎಲ್ಲಿರ್ದಿಂಚ ಮಸ್ತ್ ಎನ್ನೊಂದಿತ್ತೆ ಇಂಚ ಆ್ಯಂಕರಿಂಗ್ ಪೋಡು ನಮ್ಮ ಕನ್ನಡ ಬಗ್ಗೆ ಪಾತಿರ್ನ ಅವಡತ್ರ ನಮ್ಮ ತುಳು ಚಾನಲ್ಸ್ಗ ಆ್ಯಂಕರಿಂಗ್ ಮನ್ಪೊಡು ಅವ ಆಯ್ನೆ ಇಜ್ಜಿ ಪಂಡ ಇಂಜಿನಿಯರಿಂಗ್ ಮಂತೆ ಬೊಕ್ಕ ಬರ್ತದೆ ಸಾಫ್ಟ್ವೇರ್ ಫೀಲ್ಡ್ಗೆ ಬರ್ತದೆ ಬೊಕ್ಕ ನಮ್ಮ ಅನುಶ್ರೇಖನ ಯಾನು ಮಲ್ಲ ಫ್ಯಾನ್ ಅವೇ ಅರ್ನ ಇಂಚ ಸ್ಪಾಂಟೇನಿಯಸ್ ಅದು ಪನ್ಬರ್ದು ಅವನ್ ಮಾತ್ರ ತೂವೊಂದಿದ್ದೆ ಬೊಕ್ಕ ಒಂಜಿ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಉಂಡು ಪಂಡ ಎನ್ನ ಮುರಣಿ ಎನ್ನೋರಿ ಮೆಗ್ಗೆ ನಮ್ಮ ಪುತ್ತೂರು ಕಾಲೇಜ್ ಪೋದಿತ್ತತೆ ಅಲ್ಪ ನಮ್ಮ ಶಟಲ್ ಬಾಕ್ಸ್ ಸಚ್ಚಿನಣ್ಣ ಬತ್ತಿತ್ತರಿಗೆ ಆ ಅಂಚ ಪಂಡ ಅಕ್ಕ ನಾ ವೀಡಿಯೋ ಮತ್ತು ಮಸ್ತ್ ಎಡ್ಡುಂಡು ಹೊರ ತೂಲೆಂದು ಅವು ತೂದು ಯಾನ್ ಫುಲ್ ಇನ್ಸ್ಪೈರ್ ಆದೊಂಜಿ ಶುರು ಮನ್ಪುಗಂದು ಅಂಚ ಅನುಶ್ರೇಖಲ ಬೊಕ್ಕ ಸಚ್ಚಿನಣ್ಣನೇ ಎನ್ನ ಇನ್ಸ್ಪಿರೇಷನ್ ಈ ವಿಡಿಯೋಗು ಬೊಕ್ಕ ಎನ್ನ ಫ್ರೆಂಡ್ಸ್ ಪಂಡರ್ ಕೆಲವಿರು ಮುಲ್ಪದಗ್ಲು ಮಾತ ಈ ಇಂಗ್ಲೀಷ್ ಮನ್ಪು ಅತನ ಕನ್ನಡ ಮನ್ಪುಂದು ಪಣ ಆಡಿಯನ್ಸ್ ಜಾಸ್ತಿ ಇಪ್ಪರು ಯಾನ್ ಗೊತ್ತಂಬೆ ಅಂಡ ಇಂಕ ಮನಸ್ಸಿತ್ತು ತುಳುಟೆ ಮನ್ಪೊಡು ತಾಯಿ ಪಂಡ ತುಳುಟೆ ಇಂಕಲೆ ಮೂಲು ಪಾತೆರೆಗ್ಲ ಆತ ಸಿಕ್ಕುಜಿ ಬೊಕ್ಕ ನಮ್ಮ ತುಳುನಾಡ್ದ ಒಂಚ ಕನೆಕ್ಷನ್ ಬೇತೈತೆ ಇಂಕ ಎಡ್ಡೆ ಬರ್ಪುನ ಭಾಷೆ ಪಂಡ ತುಳುಲ ಯಾವೆ ಇನ್ನು ಲಾಸ್ಟ್ ವಿಡಿಯೋಗೂ ಮಸ್ತ್ ಇಷ್ಟ ಮಂದರ್ ಮಾತಿರ್ಲ ಇಂಕ ಮಸ್ತ್ ಖುಷಿ ಆಂಡು ಬೊಕ್ಕ ಅಂಚನೆ ಎನ್ನ ಚಾನೆಲ್ಡು ಎಂಚಿನ ಮಾತ ವಿಡಿಯೋ ಪಾಡೋದೊಂದುಲ್ಲೆ ಪಂಡ ಯಾನು ಟ್ರಾವೆಲ್ ಮಂತಿನ ಪ್ಲೇಸು ಒಲ್ಪ ಮಾತ ಪ್ಲೇಸ್ ಪೋಯೆ ಮುಲ್ತ ಪ್ಲೇಸ್ ಎಂಚೆಪ್ಪುನೊಂದು ತೋಪಾರೆ ದಾಪಣ ಯಾನು ಊರುಡಿಪ್ಪುನಾಗ ತೂವೊಂದಿತ್ತೆ ನಮ್ಮ ತುಳುತ ಒವ್ವೇ ಚಾನಲ್ ಇಜ್ಜಿ ತೋಜುನು ನಮ್ಮ US ದ ಪ್ಲೇಸನ್ನು ತೋಪವನ ಅಂಚ ಯಾನೊಂದು ಚಾನಲ್ ಓಪನ್ ಮಂತ್ರ ನಮ್ಮ ತುಳುನಾಡದ ಜನಕ್ಕಲಿಗೆ ಮುಲ್ತ ಪ್ಲೇಸಸ್ ಮಾತ ತೂಯಿಲೆ ಕಾಪುಣತೆ ಅವು ಒಂಜಿ ಬೊಕ್ಕ ಅವು ಒಂಜೇ ಅತ್ತು ಮುಲ್ಪದ ಎಜುಕೇಷನ್ ಮನ್ಪೆರೆ ಯಾನ್ ಬತ್ತಿನ ಜರ್ನಿಲ ಶೇರ್ ಮನ್ಪೊಡೊಂದುಲ್ಲೆ ನಾಡ್ದ ಎರೆಗಾಂಡಲ ಇಡೆಗ್ ಬತ್ತದು ಕಲ್ಪೊಡೊಂದು ಮನಸ್ಸಿತ್ತನ ಅಗಲಿಗೂ ಯೂಸ್ ಆಪುನ ಮಾತ ವೀಡಿಯೋಸ್ ಮನ್ಪೊಡೊಂದುಲ್ಲೆ ಅಂಚನೆ ಮುಲ್ಪದ ವೃತ್ತಿ ಜೀವನ ಎಂಚೆಪ್ಪುಣಂದು ಅದು ಪೋಡೊಂದುಲ್ಲೆ ನಿಗಲೆ ಓ ಮತ್ತ ಎಂಚಿನ ವಿಡಿಯೋ ಬೋಡು ಅವನ್ ಮತ ಎಂಕ್ ಪಲ್ಲೆ ಯಾನ್ ಖಂಡಿತ ಆಯ್ತಮ್ ಇತ್ತು ವಿಡಿಯೋ ಮನ್ಪೆ ಇತ್ತ ಎಂಕಲು ಗ್ರೇಡಿ ಪಾರ್ಕ್ ಪಂಡದ್ ಬೈದ ಒಂದೊಂಜಿ ಪಬ್ಲಿಕ್ ಪಾರ್ಕ್ ಪಂಡ ಮುಲ್ಪ ಜನಕಲ್ ಬಯ್ಯಾನಗ ಮಸ್ತ್ ಜನ ಬರ್ಪೇರು ಮುಲ್ ಗೊಬ್ಬೆರೆಗ್ಲ ಆಪುಂಡು ಜೋಕುಲೆಲ್ಲ ಬರ್ಪೇರು ರನ್ನಿಂಗ್ ಪೋಪೇರು ಸೊ ಇಡೆಗ್ ಬತ್ತದು ನಿಗಲೆ ಪಾರ್ಕ್ಲ ತೋಚ್ಪಗ ಎನ್ನ ಬಗ್ಗೆ ಕಿರು ಪರಿಚಯ ಮನ್ಪುಗ ಅಂದ್ ಯಾನ್ ಇಡೆಗ್ ಬರ್ತೀನಿ ಇಡೆಗೆ ಈ ವಿಡಿಯೋ ಮುಕ್ತಾಯ ಮಂತಂದಲೇ ನಮ್ಮ ಮಾತು ತುಳು ಜನಕ್ಕಲಿಗ್ಲ ಕುಡರ ಸೊಲ್ಮೇಲು ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಶೇರ್ ಮನ್ಪಲೆ ಯಾನ್ ನಿಗಲ ಸಿಕ್ವೆ ನನೊಂಜಿ ವಿಡಿಯೋಡು ಮಸ್ತ್ ಬೇಗನೆ
ధన్యవాదాలు.